ಪಾನಿಪುರಿ ಗೌಜಿಡಿ, ಪಾನಿಪುರಿ ಗೌಜಿಡುಲ್ಲ. ಮುಲ್ಪ ಫಸ್ಟ್ ಬಟಾಟೆ ದೀತ ಪಾನಿಪುರಿ ಮಲ್ಪರೆ. ತೂಲೆ ಫ್ರೆಂಡ್ಸ್, ಮೂಲು ಬಟಾಟೆ ಚೋಲ್ ದೆತ್ತೊಂದುಲ್ಲ, ಪೂರಿ ಇಂದು ಪಾನಿಪುರಿ ಅಂತೀಯಾರೆ. ಬಲೆ ಬಲೆ ಗೈಸ್, ಪಾನಿಪುರಿ ಮನ್ಪುಗ. ತಿನ್ಕ. ತುಲೆ, ಕೊತ್ತಂಬರಿಲ ಪುದೀನ ಸೊಪ್ಪುಲ ಎಂಕುಲು ಪಾತೊಂದು ಆತೀನಿ, ಫ್ರೆಶ್ ಆದಿತ್ತು ಅಂಚ ಪಾತೊಂದು ಬತ್ತ. ಬೊಕ್ಕ ಜೋಳ ಪಾತೊಂದು ಆತದ. ತುಲೆ, ಫ್ರೆಶ್ ಜೋಳ, ಫ್ರೆಶ್ ಜೋಳ. ಬೊಕ್ಕ ಟೊಮೆಟೊ, ಈರುಳ್ಳಿ. ಎನ್ನ ಮಾಮಿನ ಜೋಕುಲು ಐತೊಟ್ಟಿಗೆ ಎನ್ನ ಮಗೆ ಸೇರೊಂದು ಪಾನಿಪುರಿಕ್ ರೆಡಿ. ಬಟಾಟೆ ಇಂದೆ. ಬೊಕ್ಕ ಮಾಮಿನ ಚಪಾತಿಗೆ ರೆಡಿ ಅವನುಂಡು ಬಯ್ಯದ. ಅವೇ ಬೆಚ್ಚ ನೀರು ಪೂರ ಪಾಡೊಂದು ಚಪಾತಿ ಕೊಡಿ ರೆಡಿ ಪಂತೊಂದುಲ್ಲೇರು. ಬಟಾಟೆ ಉಂದು ಮಂತದ, ಮ್ಯಾಶ್ ಮಂತದ. ಐಕ್ ನೀರುಳ್ಳಿ ಬೊಕ್ಕ ಒಂಚೂರು ಟೇಸ್ಟ್ಗ್ ಉಪ್ಪು ಪಾಡ್ದಾಲ್. ನೆಕ್ಸ್ಟ್ ದಾದ ಪಾಡಿಯರಂಡು ವಿದ್ಯಾ? ಹಾ, ಕೊತ್ತಂಬರಿ ಸೊಪ್ಪು ಐಕೆ ಪಾಡ್ನ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪುಗೆ ಅಂದೆ ಒಂಜಿ ರೆಡ್ ಚಿಟಿಕೆದಾತ್ ಪೆಪ್ಪರ್ ಪೌಡರ್ ಪಾಡುನೆ. ಇಂದೆ ಪುದೀನ ಸೊಪ್ಪು ರೆಡಿ ಮಂತದಿಯಲ್ಲ, ತುಳಸಿ ಕಟ್ ಮಂತದ್ದು. ಇಂದೆ ಮುಂಚಿದ ಪೊಡಿ, ಇಲ್ಲಡ ಮಂತನ ಮುಂಚಿದ ಪೊಡಿ. ಪಿದಾಡ್ದು ಕೊಂತು ಪಾಡಿಯರ ಬಲ್ಲಿಗೆ ಇಂಚ ಇಲ್ಲಡ ಫ್ರೆಶ್ ಮಾಮಿ ಅರ್ನ ಕೈಯಾರೆ ಮಂತಿನ ಮುಂಚಿದ ಪೊಡಿ ಪಾಡ್. ಮಾಮಿನ ಉಂಡೆ ರೆಡಿ ಅವನುಂಡು. ಹಾ, ಅಂದೆ ಒಂತೆ ಕೊತ್ತಂಬರಿ ಸೊಪ್ಪು. ಪುಲಿನ ರೆಡಿ ಮಂತೊಂದುಲ್ಲೆ ವಿಕಾಸ್, ಪಚ್ಚು ಬಣ್ಣ ಪುಲಿನ. ಎಲ್ಲಿಯ ತುಂಡು ಶುಂಠಿ, ಚೂರು ಜೀರಿಗೆ. ಇಡೀ ಜೀರಿಗೆ ಇತ್ತಿನಕ್ಲು ಇಡೀ ಜೀರಿಗೆ ಪಾಡೊಲಿ. ಮೂಲು ಪೊಡಿ ಇತ್ತಿನದವರ ಪೊಡಿ ಪಾಡ್ನಿ ಎಂಕುಲು. ಒಂತೆ ಕೊತ್ತಂಬರಿ ಪೊಡಿ. ಕೊತ್ತಂಬರಿ ಪೊಡಿ ಇಜ್ಜಂದಿನಕುಲು ಕೊತ್ತಂಬರಿ ಇಡೀ ಪಾಡು. ಇತ್ತೆ ಎಂಕುಲು ಪುದೀನ ಸೊಪ್ಪು ಎಕಡೆ ದೆತ್ತನೇನು, ಕ್ಲೀನ್ ಮಂತ ದೀತಿನೇನು, ಒಂತೆ ಪಾಡ್ನೆ. ಏತು ಬೋಡ ಆತು. ಬೊಕ್ಕ ಐಕೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನೆ. ಒಂತೆ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಪಾಡಿಯರುಂಡ. ಹಾಂ, ನೆಕ್ಸ್ಟ್ ನೆಕ್ ಕಾಯಿ ಮುಂಚಿ ಪಾಡಿಯರುಂಡು. ಇಲ್ಲೇ ಹುಣಸೆ ರಸ ಪಾಡ್ನೆ. ಲಿಂಬೆ ಪುಳಿಲ ಪಾಡೊಲಿ, ಪುಳಿ ಇಜ್ಜಂದಿನಕ್ಲೆಗ್. ಬೊಕ್ಕ ಇತ್ತೆ ಕಾಯಿ ಮುಂಚಿ ಪಾಡಿಯರ ಉಂಡು. ತುಳಸಿ ಒಂಜಿ ನಾಡು ನೆಟುಲ್ಲ, ತಿಕ್ಕದು ಜಲಿ. ಒಂತೆ ಪೆಪ್ಪರ್ ಪೊಡಿ ಪಾಡ್ಲೆ. ನೆಕ್ಸ್ಟ್ ಕಾಯಿ ಮುಂಚಿ ತಿಕ್ಕಂಡು. ಕಾಯಿ ಮುಂಚಿ, ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ. ಪೊಡಿ ಉಪ್ಪಣ್ಣ ಪೊಡಿ, ಮಲ್ಲ ಉಪ್ಪಣ್ಣ ಮಲ್ಲ. ಮಲ್ಲ ಉಪ್ಪುಡು ಟೇಸ್ಟ್ ಜಾಸ್ತಿ ಎಂಚ ಎಂಕುಲು ಮಲ್ಲ ಉಪ್ಪು ಗ್ರೈಂಡ್ ಆಂಡ್. ಅವು ಬೆಚ್ಚ ತೂಲಾತಿನ. ಫ್ರೆಂಡ್ಸ್, ಬೆಲ್ಲ ವಾರದುಲ್ಲೇದೆ ಪುದೀನ ಕರಿಕ್. ಪೂರಿ ರೆಡಿ ಆವೊಂದುಂಡು. ಅಂಚ ಎಣ್ಣೆ ಬೆಚ್ಚಾರೆ ದೀತ. ಪಾನಿಪುರಿ ರೆಡಿ, ರೆಡಿ, ರೆಡಿ. ಪೂರಿ ರೆಡಿ, ಪಾನಿಪುರಿ ಎತ್ತು ಪೂರಿ ರೆಡಿ ಆವೊಂದುಂಡು. ಅಂಚನೆ ಮುಲ್ಪ ಎಂಕುಲು ಜೋಳ ಪತೊಂದ ತಿತ್ತ. ಅಂಚ ಜೋಳ ಅವೇನು ಬೇಯ್ಪದು ಬೊಕ್ಕ ಉಂದು ಜೋಳ ತಿನೊಳಿಂದು ಅಂಚ ರೆಡಿ ಮಂತೊಂದುಲ್ಲ. ಜೋಕುಲು ರೆಡಿ ಮಂತೊಂದುಲ್ಲೆರ್. ಮತ್ತ ಪಾಡ್ನೆ. ರಿಮೂವ್ ಮಲ್ಪಡ, ಕಾರ್ನ್ ರಿಮೂವ್ ಮಲ್ಪ. ಹಾ. ಕಾರ್ನ್ ರಿಮೂವ್ ಮಲ್ತದ ಐಕ್ ಬೆಣ್ಣೆ, ಬೊಕ್ಕ ಮೆಣಸಿನ ಪುಡಿ, ಪೆಪ್ಪರ್ ಪೌಡರ್ ಪಾಡ್ದು ಮಿಕ್ಸ್ ಮಲ್ಪುನು. ಐಕ್ ಬೊಕ್ಕ ಒಂದು ಲಿಂಬೆ ರಸನ ಹಿಂಡುನು. ಬೊಕ್ಕ? ಬೊಕ್ಕ ತುಪ್ಪ? ತುಪ್ಪ ಇಜ್ಜಿ, ಬೆಣ್ಣೆ. ಆ, ಬೆಣ್ಣೆ, ಬೆಣ್ಣೆ. ಬೊಕ್ಕ ಚುರು ಉಪ್ಪು. ಪೂರ ಕ್ಲೀನ್ ಮಂತೊಂದುಲ್ಲೆರ್ ತೂಲೆ. ಫುಲ್ ಪಂತಿ ಬತ್ತಿತ್ತೆ ನೆಟೆ ಪೂರ ಪೂತದೈಕ್ ಚವೆಂದೆ ತೋಂದುಲ್ಲೆರ್ ಮಾಮಲ ಮಾಮಿಲ. ಪಾನಿಪುರಿ ಬೋಡಾಯಿನ ಪೂರ ರೆಡಿ ಆಂಡ್. ಕಾರ್ನ್ಫ್ಲೋರ್ ಇಂಚನೆ ತಿನಿಯರೆ. ತುಲೆ, ನೀರುಳ್ಳಿ ಪಾನಿಪುರಿತ ನೀರು. ಪಾನಿಪುರಿ ತುಲೆ, ಮೂಜಿ ತೊಟ್ಟೆಡ್ ಫುಲ್ ಉಂಡು. ಒರಿ ಎರಿಯಾಗಂದೆ ನೆನೆಪೋಚಿ ಇಂಕ್ಲು ನಾಲಿಲ್ಲದಕ್ಲು ಒಟ್ಟ ತಿನ್ಪುನ ಒಂಜಿ ಗೌಜಿ ತೂವೊಡಿತ್ತೆ. ತುಲೆ, ಪಾನಿಪುರಿತ ದೀದ್ ಅಂಗಡಿ ದೀದ್ ಕುಲ್ಲುದ. ಜನ ಬರಿಯರ ಮಾತ್ರ ಕಾತೊಂದುಲ್ಲ. ಜನ ಬರ್ಪುನಕ್ಲು ಪೂರ ಬೇಲೆಡುಲ್ಲೆರ್, ಅಂಚ ಬರೋಡತ್ತೆ. ಅಕ್ಲು ಬತ್ತ ಎಕ್ಕ ಬ್ಯಾಟಿಂಗ್ ಸುರು ಪಾನಿಪುರಿದ. ಪಾನಿಪುರಿ, ಪಾನಿಪುರಿ. 10 ರೂಪಾಯಿದ, 10 ರೂಪಾಯಿದ. ಎಂಗ್ಲ ಪಾನಿಪುರಿ ಅಂಗಡಿ ಓಪನ್ ಆಂಡ್ ಬಯ್ಯದ. ಜನ ಮಾತ್ರ ಭಯಂಕರ ರಶ್ ಎಂಕ್ಲ ಪಾನಿಪುರಿ ತಂಗಡ್ಡು. ಪಾನಿಪುರಿ. ನಾನಲ್ಲ ನಾಲ್ ಜನ ಬರ್ಗಿರ ಬಾಕಿ. ನೇ ಜೋಳ ಬಡೈನಕ್ಲೆ ಜೋಳ. ನಾನು ಕೊಡ್ಪೆ. ಬಾಬಾ. ಮುಲ್ಪ ಯಾನ್ ಪಾನಿಪುರಿ ಟೇಸ್ಟ್ ಮಂತೊಂದಿತ್ತಲೆಕನೆ ಅಕುಲು ತಮಾಸೆ ಅಂತೊಂದಿತ್ತೆರ್. ಅಂಚ ಎಂಕ್ ಜೋರು ತೆಲಿಕೆ ಆತುಂಡು. ಅವೇನು ಯಾನ್ ವಾಯ್ಸ್ ಕಟ್ ಮಂತುದೆ. ಅಂಚ ಬೊಕ ಮಾಮಿನಕ್ಲು ಪೂರ ಫಸ್ಟ್ಗೆ ಬತ್ತುದು ಕುಲ್ದೆರ್ ಪಾನಿಪುರಿ ತಿನಿಯೆರೆ. ಅಂಚ ಒಂತೆ ಕಾಮಿಡಿ ಪೂರ ಪಾತೆರೊಂದಿತ್ತ. ಪಂಡ ವಾಯ್ಸ್ ದಾಯೆ ಕೊರ್ತುಜಿ, ಅಲ್ಪ ಸ್ಪಾಟ್ ವಾಯ್ಸ್ ಕೊರೊಡಿತ್ತುಂಡು. ಆಂಡ ಅಕ್ಲೆಗ್ ಈ ವೀಡಿಯೋ ಮನ್ಪುನ ಗೊತ್ತೇ ಇಜ್ಜಿ. ಐಕೋಸ್ಕರ ಯಾನ್ ಸ್ಪಾಟ್ ವಾಡಿಯೋ ವೀಡಿಯೋ ಕೊರ್ತುಂದು ವಾಯ್ಸ್ ಕೊರ್ತುಜಿ. ಐಕೋಸ್ಕರ ಇತ್ತೆ ಬ್ಯಾಕ್ ವಾಯ್ಸ್ ಕೊರೊಂದುಲ್ಲೆ. ಅಂಚ ಪಂಡ ಅಕ್ಲೆಡ್ ಜಾಸ್ತಿ ಎನ್ನನೆ ವಾಯ್ಸ್ ಜೋರು ಕೇಂಡುಜಿಂಡ. ಅಂಚ ನೆಕ್ಸ್ಟ್ ಮಾತೆರ್ಲ ಬತ್ತೆರ್. ಬತ್ತುದು ಮಾತೆರ್ಲ ತಿನೊಂದುಲ್ಲ. ಎದುರು ಬತ್ತುದು ತಿನ್ಪುನೈನ್ ವೀಡಿಯೋ ಮಂತುಂಡ ಎಂಕ್ ಮಾತೆರ್ನ ಏರ್ದಲ ಪೆಟ್ಟು ಬುಡಾಪುಂಡು. ಆತನಾಗ ಯಾನ್ ಮನಿಪಂದೆ ಕುಲ್ಲೊಡು ಬೊಕ್ಕ ವೀಡಿಯೋ ಮನ್ಪರೆ ಬಲ್ಲಿಂದತ್ತು. ಆಂಡಲ ತಿನ್ಪುನ ವೀಡಿಯೋ ಅನ್ಪರೆ ಬಲ್ಲಿಂದ ಅಕ್ಲೆಗ್ ತಿನ್ಪುನ ವೀಡಿಯೋ ಅನ್ಪುನ ಇಷ್ಟ ಆಪುಜಿ. ಐಕೋಸ್ಕರ ತುಳಸಿ ಪೋದು ಕಿಟಿ ಕಿಟೆ ವೀಡಿಯೋ ಮಂತುದಲ್. ಜಿಂಜ ವೀಡಿಯೋ ಮಂತುಜಿ, ಪನೀತ್ ವೀಡಿಯೋ ಮಂತೇನೆ. ಅಂಚ ಮಾತೆಲ್ಲ ಒಟ್ಟು ಸೇರಿದ ಮುಲ್ಪ ಎಂಕುಲು ಪಾನಿಪುರಿ ತಿನೊಂದುಲ್ಲ. ಮಸ್ತ್ ಖುಷಿ ಆವೊಂದುಂಡು. ಒಂಜಿ ನಾಲ್ ಇಲ್ಲದಕ್ಲು ಒಟ್ಟಾದ್ ತಿನೊಂದುಲ್ಲ. ಬೊಕ್ಕ ಬಾಕಿದಕ್ಲು ಪೂರ ಈ ಸೈಡ್ ಉಲ್ಲೆರ್ ಚಿಟ್ಟೆಡ್ ಕುಲ್ಲುದು. ಅವು ಈ ವೀಡಿಯೋಗು ತೋಜೊಂದಿಜ್ಜಿ. ಪಂಡ ಆ ಸೈಡ್ ಇಪ್ಪುನಕುಲು ಮಾತ್ರ ನೆಟ್ ತೋಜೊಂದುಲ್ಲೆರ್. ಇಂಚಿನ ಒಂಜೊಂಜಿ ಎಲ್ಯ ಖುಷಿಕುಲು ಏತ್ ಮನಸ್ಸುಗು ಖುಷಿ ಕೊರ್ಪ ಪಂಡದು ಪನ್ಪುನ ಸಾಧ್ಯನೇ ಇಜ್ಜಿ. ನಿಕ್ಲೆಗ್ಲ ಗೊತ್ತಿಪ್ಪು, ನಿಕ್ಲೆಗ್ಲ ಮಸ್ತ್ ಜನ ಇತ್ತುಂಡ ಒಟ್ಟು ಸೇರ್ಂಡ ಏತ್ ಖುಷಿ ಆಪುಂಡು ಪಂಡುದು. ಅಂಚಿನ ಇಂಚಿನ ಭಾಗ್ಯನ್ ಪಡೆಯೊಂದು ಬೈದೆಂಡ ಐಕ್ ಏತ್ thanks ಕೊರ್ನಲ ಸಾಧ್ಯ ಇಜ್ಜಿ. ಪಂಡ ಇತ್ತೆ ಮುಲ್ಪ ಎನ್ನ ಅಪ್ಪ ಅಮ್ಮ ಇಪ್ಪುನಂಡಲ ಇಂಚೆನೆ ಇತ್ತುದು ಮಾತೆಲ್ಲ ನೆನೆತಿಪ್ಪೆರ್. ಅಲೆಗ್ ಅಪ್ಪ ಅಮ್ಮ ಇಜ್ಜಿ. ಐಕೋಸ್ಕರ ಅಲ್ಲ ಮಾಮನಕ್ಲೊಟ್ಟಿಗೆ ಇತ್ತುದು ಇಂಚ ಜಾಲಿ ಎಂಜಾಯ್ ಮನ್ಪೊಲಂದ್ ಖಂಡಿತ ಅತ್ತ್. ಎನ್ನ ಅಪ್ಪ ಅಮ್ಮ ಇತ್ತುದುಂಡಲ ಈತೇ ಖುಷಿಟ್ ಎನ್ನ ಮಾಮಿನಕ್ಲು ಮಾಮನಕ್ಲು ಎನನ್ ತೂತುವೆರ್. ಅಂಚ ಪಂಡ ಅಲ್ಪನೆ ಎಂಕ್ಲ ಇಲ್ಲ ಆಯಿನೆಡ್ದಾವರ. ಅಂಚ ಇಡೆಗ್ ಈ ವಿಡಿಯೋ ಎಂಡ್ ಮಲ್ಪುವೆ.